ಉಂಡತೆ. ಹೆಸರು, ಊರು, ತರಕಾರಿಗಳ, ಹಣ್ಣುಗಳು, ಪ್ರಾಣಿ, ಪಕ್ಷಿ, ವಸ್ತು ಒಟ್ಟು. ಇತ್ತೆ ಬರೈತೆ ಕಾ ಒಂದು ಅಕ್ಷರವನ್ ಪ್ಯಾನ್ ಕಾ ಅಕ್ಷರವನ್ನೇಟ್ ಇತ್ತೆ ಕಾಡ್ ಬರ್ನ ಓಪುದರ್ಲ ಬರೋಳಿ ಎತ್ಲ ಬರೋಳಿ ಕಾಡರ್ನ ಓಪ್ ಏತ್ ಪುದರ್ಲ ಬರೋಳಿ ಬೊಕ ಇದು ಯಾ ಐನೆ ಈರ್ ಬರತ್ನ ಪುದರ್ನೆ ತೂಪ ಅರಿಜ್ಜಿ ಈರ್ ಬರತ್ನ ಪುದರ್ನೆ ಮುಲ್ಪ ಬರೆಂಡ ಈರೆಗ್ಲ ಪಾಯಿಂಟ್ ಐನೆ ಇಂಕ್ಲ ಪಾಯಿಂಟ್ ಈರ್ ಒಂಜೆ ಬರದಿತ್ತನ ಐನೆ ಆನ್ ಬರದಿತ್ತನ ಬೊಕ್ಕೊಂಜೆ ಆನ್ ಬರದಿತ್ತು ನಂಗೆ 10 ಪಾಯಿಂಟ್ ಅಂತೆ ಊರ್ಲ ಪ್ರಾಣಿಲಿ ಪಕ್ಷಿಲಿ ಬೊಕ್ಕೊಂಜಿ ಮುಲ್ಪ ತಿಂಡಿಂದು ತಿಂಡಿರ ಬರ ತಿಂಜಿ ಊರು ಇತ್ತೆ ಯಾವೇ ತಿಂಡಿದ ಮುಲ್ಪ ಇಂತ ಸೇರ್ಪ ವರ್ಚಿ ಊರು ಮುಲ್ಪೊಂಟ್ರಲ್ಲ ಉಂಡು ತಿಂಡಿ ಸೇರ್ಪಣ್ಣ ತಿಂಡಿ ಉಂಡು ಹೆಂಗೆ ತಿಂಡಿ ಬರೇ ಮಾಡ್ತು ಅವೆಂಚಿನ ತಿಂಡಿ ತರಕಾರಿ ಉಂಡತ ಹೌದಾದ ರಡ್ಲ ಬರೆಯೋಳ ತಿಂಡಿ ಒಂಜಿಲ ಬರೆಯೋಲಿ ಒಂದೆಕ್ಲ ಒಂಜಿಲ ಬರೆಯೋಲಿ ಏತ್ಲ ಬರೆಯೋಲಿ ವಸ್ತು ಇತ್ತೆ ಕಾಟ್ ಬರ್ತು ನಾನು ವಸ್ತು ಬರೆಯೋಳು ಆತೆ ಸರಳ ಬರೆಯೋಲಿ ಓಲ ಬರೆಯೋಲಿ ಆತೆ ಸ್ಟಾಪ್ ಎಂಗ್ಲ ಡೇ ಜನಗೊಬ್ಬುನಿ ಅಲ್ಲ ಬಲ್ ಮಾನ ಮನ್ವಿತ ಮನ್ವಿತ್ ಮನೀಶ್ ಮಾಧವ ಊರುಡು ಮೈಸೂರು ಮಂಗಳೂರು ಮುಂಬೈ ಮಣಿಪುರ ಮಂಗಳೂರು 10 ಪಾಯಿಂಟ್ ಈಶ್ವರಿ 10 ಪಾಯಿಂಟ್ ಆಯ್ತು ತಿಂಡಿ ತರಕಾರಿಗಳು ಮೈಸೂರು ಪಾಕ್ ಮೂಲಂಗಿ ಮೆಂತೆ ಸೊಪ್ಪು ಹೀರೆಗೊಯ್ 10 ಪಾಯಿಂಟ್ ನೆಕ್ಸ್ಟ್ ಪಿಲಿ ಮೇಸ ಮಾತ್ರ ದಾ ಇತ್ತ ಪಿಲಿ ಮೇಸ ಬೈ ಜೋಂಡು ಕೇಂಡು ಓಲು ಅವರಿಗೆ ಇತ್ತ ಉಬ್ಬುಡು ಇತ್ತ ಇಪ್ಪನ್ ಹಣ್ಣು ಮೂಸುಂಬಿ ಬೇರೆ 10 ಪಾಯಿಂಟ್ ಪ್ರಾಣಿ ಪಕ್ಷಿ ಮಂಗ ಇವಂಜವರೇನ್ಯಾ ಮುಂಗುಸಿ ವಸ್ತು ಮೇಜು ಮಡಿಕೆ 10 ಏತಾನ್ ಮನ್ವಿತ ಮನೀಶ್ ಮಾಧವ ಮನೋಜ್ 10 ಬರಲೆ ಉಂಟೈತೆ 10 ಬರಚಿತ್ತು 10 ನೆನಪ್ದಿವಳು 10 ಮೈಸೂರು 10 ಇರುವ ಇರೆಗ್ಲ 20 30 40 50 60 ದೇಸ್ ಮಂಗ 60 ಇಂಚ ತುಲ ಮಾತ 10 ಯಾ ಬರ್ತು ನೀರು ಬರ್ತಿದ್ದಾರಾ ಬರತ್ತೆ ಬಟ್ ಬೇತೆ ಬರತ್ತ ತಾಯಿ ಬರತ್ತೆ ಅಲ್ಲ ನೆಕ್ಸ್ಟ್ ಯಾನ್ ಪನ್ಪೆ ನೆಕ್ಸ್ಟ್ ಪಿಂಚ ಪಾರ್ಕ್ ನೋಡಿ ರಾ ರಂಜಿತಾ ರವೀಶ್ ರುಕ್ಕು ರಾಕೇಶ್ ರಕ್ಷಣ ರಿದಾ ರಕ್ಷ ರಮೇಶ್ ರಮ್ಯಾ ಆಂಡ್ ಇಡ್ಡಿ ಊರ್ದವ್ದರದೇತಲ್ಲ ಊರು ಫನ್ ರಾಯಚೂರು ರಾಮನಗರ ರಾಮನಾಥ್ಪುರ ರಾಯಚೂರು ರಾಜಸ್ಥಾನ ತಿಂಡಿ ತರಕಾರಿ ರಾಗಿ ದೋಸೆ ರಸ್ಕ್ ರವೆ ಉಂಡೆ ಹಣ್ಣುಗಳು ರಾಮಫಲ ಸೇಮ್ ರಾಮಫಲ 5 ಮಾರ್ಕ್ ಪ್ರಾಣಿ ಪಕ್ಷಿ ರಣಹದ್ದು ರೇಷ್ಮೆ ಹುಲ್ಲ ವಸ್ತುಡು ರಿಕ್ಷಾ ರಿಮೋಟ್ ಈ ಗೇಮ್ ವಿನ್ ಆಯ್ನಿ ಯಾನ್ ಇಂಕ್ 285 ಮೇಲೆ 280 5 ಮಾರ್ಕ್ಸ್ ಯಾನ್ ವಿನ್ ಆಯ್ ಉಳಂತೋಡು ಪೋರ್ತದ ಬೂರೊಂದು ಲಕ್ಕೊಂದು ಬಲ್ತಲ್ ಉಳುಂತು ಪೋಡಿ ಪೂಜದ ಉಂತು ಪೋಡಿ ಪೂಜದ ಉಂತು
ಉಳಿತು